ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಇನ್ನಿತ ತಮ್ಮನೆ ಹೇಳ್ತದೆ ನಿಕ್ಲೆ ಗೊತ್ತಾದಿಪ್ಪು ರಾಜರ್ನ ಬರ್ತ್ಡೇನಿ ಇನಿ ಪ್ಲ್ಯಾನ್ ದಾದಂದು ಎಂಕಲ ಸಮಕಟ್ಟು ಗೊತ್ತುಜ್ಜಿ ತೂಕ ದಾದಾಪುನ್ ಪಂದು ಅಂಚ ಆ್ಯಕ್ಚುಲಿ ಮಾತೆಲ್ಲ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಡಿದಾಗ ಒಂದು ಕೇಕ್ ಉಪ್ಪುಂಡೆ ಚಿಕನ್ ಉಪ್ಪುಂಡೆ ಅದೇ ಅಂಚ ತೂಕ ಆಯ್ತಾ ನಡುಟ್ಟು ದಾದಂಡಲ್ಲ ಒಂದು ಸ್ಪೆಷಲ್ ಸೆಲೆಬ್ರೇಷನ್ ಮನ್ಪರೆ ಆಪುಂಡ ಮಲ್ಪುಗೈನಿ ಅಂಚ ಪ್ಲ್ಯಾನ್ ಪಾಡ್ದಾನು ತೂಕ ಅಂಚ ಗೈಸ್ ಆಯ್ತಾ ರಾಜರು ಎಡಿಟಿಂಗ್ ಕುಲ್ದೇರು ಕಾಂಡು ಕುಲ್ದೇರು ದಪಂಡ 2 ದಿನ ಆಯ್ತು ಎಡಿಟಿಂಗ್ ಒಂದು ಬರೆ ಅಂಚ ಅದೀನಿ ಕುಲ್ದೇರು ದಪಂಡ ಎಲ್ಲ ವೀಡಿಯೋ ಅಪ್ಲೋಡ್ ಆವಡು ಅದಕ್ಕೋಸ್ಕರ ಅಂಚ ತೂಕೆ ಯಾನು ಕೋಟೆ ರಾತ್ರಿ ದಿಂಚಿ 12 ಗಂಟೆ ದಿಂಚಿ ರಾಜರಿಗೆ ಮಸ್ತ್ ವಿಶ್ ಮಾಡ್ಕೊಂಡಿದ್ದೆ ಲೆಕ್ಕ ನಿಜ್ಜೈಕ್ ಅಂಚ ಇತ್ತೆಲ್ಲ ಒಂಜಿನ ಇದ್ರ ವಿಶ್ ಮಾಡ್ಬುಗ ಪೋಯ್ ಗೈಸ್ ಇದೆ ರಾಜರು ದಾದ ಅಂತಂದಿಲ್ಲ ಚೂದಾರ ಹಾಯ್ ರಾಜರೇ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಕೋಟೆ ದಿಂಚಿ ರಾತ್ರಿ 12 ಗಂಟೆ ದಿಂಚಿ ಸತ್ಯ ನನ್ನ ವಿಷಯ ಅಂದು 12 ಗಂಟೆ ಬಂಗಾರ್ಲಾಕಿ ರೌಲಿಜಿಂಡಲ್ಲ ಯಾನು ಒಂಜಿ ಲಕ್ಕರ ವಲ್ಲಿನ ಫ್ಯಾನ್ ಅಂದೆ ಅವೇ ಫ್ಯಾನ್ ಆಫ್ ಮಾಡ್ತಿದ್ದು ನಮ್ಮ ವಾಯ್ಸ್ ಬರುವಂತ ಬ್ರೇಕ್ ಆಪುಂಡು ಬರಬರಲ್ಲಕ್ಕೆ ಏನೋಡು ಅಂಚ ರಾಜರಿತೆ ಎಡಿಟ್ ಮಾಡ್ತಾರಪ್ಪ ಹೋಗಿ ಬೇರೆ ಹೋಗಿ ಅಂದ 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 ದಾಲ ಉಂಡ ದಾಲ ಉಂಡ ಇನಿ ತುಕಿ ದಾಲ ಉಂಡ ನಾರ್ ಬಂತು ಇಯರ್ ಬರ್ತಡೇ ಪಾರ್ಟಿ ಬರ್ಬಿನಾರ ದಾದನ ಎನ್ನ ಬರ್ತಿರತ್ತ ಮಾರೆ ಕೇಕ್ ಯಾನೆ ಕನತೀನಿ ಅವ್ರು ಬೋದು ತುಯ್ಯರತ್ತ ಬಕ್ಕದಾಲ ಉಂಡ ಯಾನ್ ಕೇನೋಡಿ ಸ್ಟೋರಿ ಅನ್ಬೇಕಾರೆ ಗಿಫ್ಟ್ ದ ಪಕ್ಕನ ಎನ್ನ ಮೆಗ್ದಿನ ಅಪ್ಪಕ್ಕವನ್ನ ಗೆನ್ನೆರು ಮತ್ತ ಅಕ್ಕ ಅಂದು ಎನ್ನ ಮೆಗ್ದಿ ಎಂಕುಲಲ್ಲಿ ಮೋಕೆಡ ಅಪ್ಪಕ್ಕ ಒಂದು ಆಲ್ನ ಗಿಫ್ಟ್ ಕರೆಕ್ಟ್ ಎನ್ನ ಸೈಜ್ ಗಂದುಲ ಆಕ್ಚುಲಿ ಡಬಲ್ ಎಕ್ಸೆಲ್ ಎಲ್ಲಿ ಆಪುನೆ ಬಂಡ ಒಂಜಿ ಟೈಟ್ ಆಪುನೆ ಡಬಲ್ ಎಕ್ಸೆಲ್ ಎನ್ನ ಲೆಕ್ಕ ಎಂಕ ಕಂಫರ್ಟೇಬಲ್ ಆಪು ಅಂತ ಲೂಸ್ ಲೂಸ್ ಆಪು ನಾನು ಕಂಫರ್ಟೇಬಲ್ ಆಪುನೆ ಫಸ್ಟ್ ಗಿಫ್ಟ್ ತಿಕ್ಕುದು ಇತ್ತ ಬಾಕದ ಗಿಫ್ಟ್ ಎನ್ನೊಂದುಲ್ಲೆ ಯಾಪ ಕೊಡ್ತೇವೆ ಎನ್ನ ಮಾಮೂಲ ಮಾಮಿಲ ಬತ್ತದ ಗಿಫ್ಟ್ ಕೊರ್ದು ಬೋತೇವೆ ಆ ಗಿಫ್ಟ್ ಎಲ್ಲ ತೋಜಾವ ಎನ್ನ ಮಾಮೂಲ ಮಾಮಿನೆಲ್ಲ ಒಂದು ಗಿಫ್ಟ್ ರಡ್ ಅಂಚಿ ಒಂಜಿ ಟೀ ಶರ್ಟ್ ಬರ್ತದೆ ಒಂಜಿ ಶರ್ಟ್ ಬರ್ತದೆ ನನ್ನ ಮಕ್ಕಳದಾದ ಗಿಫ್ಟ್ ತೂ ಹೊಡಿತೆ ಪೈಪ್ ದಾಲ ಕೊಡ್ತಾರೆ ಭಯಂಕರ ಒಂಜಿ ಸರ್ಪ್ರೈಸ್ ಉಂಡು ನೆಕ್ಸ್ಟ್ ನನ್ನ ಒಂಜಿ ಸರ್ಪ್ರೈಸ್ ಮಿತ್ ಸರ್ಪ್ರೈಸ್ ಉಂಡು ಹಿಂಟ್ ಕೊರ್ಪೆ ಒಂಜಿ ದಾದ ಅಂಪೇರು ಒಂಜಿ ಎಂಕಲ್ ಒಂಜಿ ಇದಕ್ ಏನಂಪೇರು ಲವ್ ಬರ್ಡ್ಸ್ ಫ್ಯಾಮಿಲಿಗೆ ಒಂಜಿ ಜನ ಆ್ಯಡ್ ಆಪೇರು ಅವಾಗ ಜನ ಅಲ್ಲಿ ಬಂತು ಆ ಜನ ಆ್ಯಡ್ ಆಪೇರು ಸೊ ಹಿಂಟ್ ಕೊರಿಯ ಹೆಚ್ಚಿನಕ್ಲಿಗೆ ಅಂದಾಜ್ ಆದಿಪ್ಪು ಬೊಕ್ಕ ನೆಕ್ಸ್ಟ್ ನಿಕುಲು ಮಸ್ತ್ ಕಾತೊಂದು ಮಾತು ಸಾಕಾಡು ಸೊ ಅವಳ ದಾದ ನಿಕ್ಲೆ ಗೊತ್ತಾಂಡು ಪಂದ್ ಎನ್ನುವೆ ಬೇಗೋಡು ಎಂಕುಲು 10K ಎನ್ನೊಂದಿತ್ತ ಬಟ್ ಎಂಕ್ಲೆಗೆ ಬಂಗ ಒಂದುಂಡು ಅದಕ್ಕೋಸ್ಕರ ದಾದ ಬಂದು ನಿಕ್ಲೆಗೆ ಆಲ್ಮೋಸ್ಟ್ ಗೊತ್ತಾಂಡು ಬಂದ 2-3 ವಿಡಿಯೋಸ್ ಆತೆ ಕಾಪ್ಲೆ ಎರಡು ಮಿತ್ತು ನಿಕ್ಲೆಗೆ ಕಾಪಾರ ಇಜ್ಜಿನಾನ ಆಯ್ದ ಬೊಕ್ಕ ಎಂಕ್ಲೆಗೆ ಎಡಿಟಿಂಗ್ ಬ್ಲರ್ ಮಂಡೆ ವೆಚ್ಚ ನೆಕ್ಸ್ಟ್ ಕೇಕ್ ದೀತೇರು ಮೂಲಂತೆ ಲೈಟ್ ಬುರ ಪತ್ತದು ಮದ್ಮದ ಇಲ್ಲ ಲೈಟ್ ಪಾಡ್ಲಕ್ಕ ಎನ್ನ ಮೋನೆ ಲೈಟ್ ಬುರ ಒಂದುಂಡು ಬೆಚ್ಚ ಬೆಚ್ಚ ಒಂದುಂಡು ಅಂಚ ಬೆಗರ್ ಒಂದು ಫ್ಯಾನ್ ಒಂಜಿ ಪಾಡ್ಕರ ಪಕ್ಕ
ಒಂಜಿ ನಮ್ಮ ಕ್ವಾಲಿಟೀಸ್ ಇಡ್ದು ಕೇಕ್ ಅಂದ ಕೇಕ್ ಮಸ್ತ್ ಶೋಕ್ ಇತ್ತು ನಂಗೆ ಅಂಚನೆ ಒಂದು ಚಿಕನ್ ರೋಲ್ ಅತ್ತೆ ನಾರ್ಮಲ್ ರಿವ್ಯೂ ದಪಡ ಮಸ್ತ್ ಜನ ಪಂಡೇರು ಅವ್ಲು ಮಸ್ತ್ ಎಡ್ಡೆ ತಿಕ್ಕೊಂಡು ಬಂದು ಅಂಚ ಅದು ಪೋಯರು ಕಂಡ್ರೆ ಅಂಚ ತೂಕ ನೆತ್ತ ಒಂಜಿ ಚಿಕನ್ ರೋಲ್ದ ಒಂಜಿ ರಿವ್ಯೂ ಮಂತೊನ್ಗ ಇಂಚಂಡು ಬಂದು ಚೋಪುಂಡು ಬಟ್ ಬೆಚ್ಚಜ್ಜಿ ಶೋಪುಂಡು ನೋಡಿ ಮಸ್ತ್ ಶೋಪುಂಡು ಖಾರ ಕಮ್ಮಿ ತಿನ್ನಕಲೆ ಮಸ್ತ್ ಲಾಯ್ಕತ್ತದು ಖಾರ ಮಸ್ತ್ ಕಮ್ಮಿ ಉಂಡು ಅಂಚ ಬಟ್ ಶೋಪುಂಡು ಮೇರೆದು ಯಾರು ತಿನ್ನಾಗ ಮೇರಿತ್ತೆ ಬಾಡಿ ಪಚ್ಚ ಪಚ್ಚ ಮಾತೊಂದು ಸಾನು ಬಾಬು ಲೆಕ್ಕ ಒಂದು ಗಿಫ್ಟ್ ಉಂಡು ಪಪ್ಪಾಗ ಶಾನು ಬಾಬು ಕಳ್ಳಿ ಬಾಬು ಶಾನು ಬಾಬು ಪಪ್ಪಾಗ ಫಸ್ಟ್ ಗಿಫ್ಟ್ ಶಾನು ಬಾಬು ಫಸ್ಟ್ ಗಿಫ್ಟ್ ಉಂಡು ಅಲ್ಲಿ ಪತನ್ಲಿ ಡ್ಯಾಡಿ ಹ್ಯಾಪಿ ಬರ್ತ್ಡೇ ಡ್ಯಾಡಿ ಪನ್ನೆ ಹ್ಯಾಪಿ ಬರ್ತ್ಡೇ ಡ್ಯಾಡಿ ಅಲ್ಲೇ ಶಾನು ಬಾಬುನ ಬರೀತೀನಿ ಶಾನಿ ಬಾಬು ಬರೀತೀನಿ ಅಲ್ಲ ವಿಶ್ ಪಾಪ್ಲೆ ಪಪ್ಪಾಗ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಸಾಂಗಿ ಲಕ್ಕಡ ಒಂದು ಕಿಂಜ ಗಿಫ್ಟ್ ಒಂಜಿ ದಾದಾ ಬರೀತಲ್ಲ ತೊಚ್ಪಾವ ಅದೇ ಅಂಚ ಅವಳು ತಿರ್ತೆಂಕಲೆಗ ನೆನಪಾಯಿನಿಜ್ಜಿ ವಿಡಿಯೋ ಮೊನ್ನ ಒಂಜಿ ಅರ್ಜೆಂಟ್ ಅಂಚ ಯಾನು ಬಿತ್ತು ಬತ್ತು ಕೇಂಡೆ ಬಾಲೆ ಕೊಡ್ತೀನಿ ಗಿಫ್ಟ್ ತಿಜಾರ ಬಾಲೆ ಕೊಡ್ತೀನಿ ಗಿಫ್ಟ್ ಅನ್ನೋದಿಲ್ಲ ಅಂಚ ಅದೇ ಆಯ್ತು ಬಾಕ್ಸ್ ಇಡ್ತೀನಿ ಅಂತ ಅಂದ ಅಂಚ ಸಾನಿ ಲೆಕ್ಕಡ ಫಸ್ಟ್ ಗಿಫ್ಟ್ ಸಾನಿಗೆ ಕೊರ್ತೀನಿ ಪಪ್ಪಾಗ ಅದೇ ಈ ವಿಡಿಯೋ ನಿಕ್ಲೆಗ್ ಖಂಡಿತವಾಗ್ಲೂ ಇಷ್ಟ ಆದುಕೊಂಡೆನ್ವೆ ಇಷ್ಟ ಆದಿತ್ತಂದ್ರೆ ಪ್ಲೀಸ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ಲ ಮಾಡ್ಲಿ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತೇವೆ ಟಾಟಾ ಬಾಯ್